Hello guys, ಪೂರಗಳ ನಮಸ್ಕಾರ, ಪೂರಗಳ ಸ್ವಾಗತ. ಬೆಂದು ಚಪ್ಪರ್ ದಾನೆ ವಿಡಿಯೋ ಪಾಡನ್ನ ಕೇಳುವರು ಎನ್ನ ಸಬ್ಸ್ಕ್ರೈಬರ್ ಎಷ್ಟು ಕಮ್ಮಿ ಇತ್ತು ಸಬ್ಸ್ಕ್ರೈಬರ್ ಫ್ಯಾನ್ ಕದ ಬ್ರದರ್ಸ್ ಅದು ಕೇಳುವರು ದಾಯ ಪಂಡ ನಾಳೆ ದಿನ ಫುಲ್ ಬರ್ಸ ಇತ್ತೆಲ್ಲ ಬರ್ಸ ಬರ್ತದುಂಡು ಇನಿ ಇಂಜಿ ವಿಡಿಯೋ ಪಾಡಕ ಬಂದು ಬರ್ಸ ಬರ್ಕೊಂಡು ಬರ್ಸ ಬರ್ತ ಸೌಂಡ್ ಕ್ಲಾರಿಟಿ ಪಂದು ಓವಳ ಕ್ಲಾರಿಟಿ ಪಂದು ವಿಡಿಯೋ ಕ್ಲಾರಿಟಿ ಪಂದು ಓವಳ ಪಂದು ಐ ಕ್ಯಾನ್ కొంచెం ಮಾಡದ ಬರೀಟುಂತು ವಿಡಿಯೋ ಬಂದದುಲ್ಲ ಇಂಥ ವಿಡಿಯೋ ಅಂಚ ಮಲ್ಲ ಅಂಚ ಪಂಪಿಜನೆ ಯಾನ್ ಇನಿ ಪನಿಯರತ್ತನೆ ಇನಿ ನಾಳೆ ದಿನ ಇನಿ ಪಾಡ್ ಜನ 5 ದಿನ ಅప్పుడు ವಿಡಿಯೋ ಪಾಡನ್ನ ವಿಡಿಯೋ 7 ಗಂಟೆಗೆ ಪಾಡ್ಪೆ ಇತ್ತೆ ನಮ್ಮ 12 ಲಕ್ಕಣ ಚೂರು ಲೇಟ್ ಅನ್ನು 10 ಗಂಟೆ ಬರ್ಸದ ಲಕ್ಕಣ ಚೂರು ಲೇಟ್ ಅನ್ನು ಕಣ್ಣೂರ ಕೆಂಪಿ ಎಂಪಾತಂದೆ ನಾಳಿನ ಬರ್ಸೊಂದಿಗೆ ಹವಾಮಾನ ಇಲ್ಲಿಕ್ಕೆ ತಗೊಂಡ್ಬಂತಾರೆ ಅವು ಗೊತ್ತಿ ಅವು ಒಂಜಬಾರು ಅಂತ ಇದು ಇತ್ತೆಲ್ಲ ಬರ್ಸ ಬರ್ಸ ಉಂಟು ನಾಳಿನ ಫುಲ್ ಭಯಂಕರ ಬರ್ಸ ನಾವು ಮೂರಾಣೆ ಪಣ ಗುವೆಲು ಅವು ಫುಲ್ಲು ನೆಲಿಕ್ಕದೇ ಹೋಗ್ತದೆ ಫುಲ್ಲು ಬಂಡ ಪ್ರಕೃತಿ ವರ್ಣನ ಪಣ ಫುಲ್ಲು ಪಚ್ಚ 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 ಫುಲ್ಲು ಪೂ ಪೂರ ಅರಳದು ಕೆಲವು ಉಂಟು ಕೆಲವು ಕುಡಿತಿಂದು ಎಡ್ಡ ಯಾನೇ ಎಡ್ಡೆ ಚಹಾ ಬರ್ತದೆ ಬಿರಿಯಾನಿ ಇತ್ತಿಂದು ಫುಲ್ಲು ತಿಂದು ಬರ್ತೇನೆ ಅನ್ನೆ ಮಂತ್ರ ಬಿರಿಯಾನಿ ಅಡಿಪೊಳ್ಳಿ ಬಿರಿಯಾನಿ ಪರವಳಿ ನಮ್ಮ ಇಲ್ಲಲ್ಲ ಒಂದಲ್ಲ ಬಿರಿಯಾನಿ ಅಪ್ಪ ಅಡಿಪೊಳ್ಳಿ ಆಯ್ತಾ ಬ್ಯಾಮುಣಿ ಪಣ್ಣ ಒಂದು ಗುವೇನು ಮಲ್ಲಗೇನು ಚೂರು ಬರ್ಸೊಂತನ ಅಪ್ಪಗಾನು ದುಂಬೆನ್ ಚೆತ್ತಂಡು ಇತ್ತೆನ್ ಚೆತ್ತಂಡು ದುಂಬುದು ವಿಡಿಯೋಡೆ ಕೆಲವು ಗುವೇಲು ತೂಪದ ಏನ ಓಮ್ ಟೂರ್ ಅನ್ಬಂಗೆ ಅವು ವಿಡಿಯೋ ಮಲ್ಲೆ ಸಾಧಾರಣ ಹೋತುಂಡು ಇಷ್ಟ ನಿಂಗೆ ಪುರ ಲೈಕ್ ಅಂಡು ಇತ್ತ ಆ ಗುವೇಲು ಬರ್ಸೋದು ಎಂಚಾದ ನಿಕ್ಲೆ ಬುಕ್ಕ ಚೂರು ಬರ್ಸೊಂತನ ತೂಪವೇನು ನಿಕ್ಲೆ ಪಾತೆರ್ನ ಅಂತ ಜುಪ್ಪು ನಾನು ಬರ್ಸ ಭಯಂಕರ ಬರ್ಸ ನಾಳೆ ದಿನ ಬರೋದು ಬುಡನ್ನೇ ಬರೋಣ ಇರ್ಲೊಂದು ರೇಂಜ್ ಬಂದ ಬಲ್ಪ್ ವಾದಂಟೆ 5 ಗಂಟೆಗೆ ಶುರು ಆಗ್ತದೆ 5 ಮೂರನೇದಕ್ಕೆ 5 ಗಂಟೆ ಬರ್ತಾ ಹೋಗ್ತದೆ ಪ್ಲೇಸ್ ತೂಪ ಆಯ್ತು ಹೋಗಿ ನಪ್ಪ ಭಯಂಕರ ವರ್ಷ ಇದು ನಿಕ್ಲೆ ಇನಿ ಸ್ಪೆಷಲ್ ಅಂಚಮಲ್ಲ ಅಂತ ಹೋಗಿ ಪಾತಿರು ನಾ ದಾಯ ಪಂಡ ಇನಿ ಉಂಗ ನಾಳೆ 5 ದಿನ ಭಯಂಕರ ಐನ ಬರ್ಸ ಮೂರನೇಂಡ ದುವಾಪಡು ಆತ್ತು ಮಲ್ಲ ಬರ್ಸ ನಾಳೆ ದಿನ ಉಂಡುಗೆ ಪೇಪಡಿತ್ತಲ್ಲ ಹೋಗಿ ಇಷ್ಟೆಲ್ಲ ಮತ್ತೊಂದು ಬರ್ಸ ಇದು ಬರ್ಸ ಸೌಂಡ್ ಕೇಳೋದು ವಿಡಿಯೋ ಇದು ಮುರಂದ ಪನ್ನ ಗುವೆಲ್ ಫುಲ್ ಆತನ ಅಡ್ಡ ಫುಲ್ ಇತ್ತೆ ಆ ವಿಡಿಯೋ ನಿಕ್ಕೆ ತುಂಬ ಚೂರು ಬರ್ಸ ಉಂಟಾಡು ಇದು ಮೊಬೈಲ್ ಅದ ಶೂಟಪ್ಪ ಮೊಬೈಲ್ ಹೋಗು ಕ್ಯಾಮರಾನಪ್ಪ ಅಡ್ಡ ಅಡ್ಡಿಪೊಲಿ ಬರ್ಸದೊಟ್ಟಿಗೆ ಒಂದು ಕಟ್ಟನ್ ಚಾಯ್ ಇತ್ತನ ಅಡ್ಡಿಪೊಲಿ ಸೂಪರ್ ಕೆಲವರು ಕೇಂದ್ರು ಏನು ಊರದಾಗ ನಾನು ವಿಡಿಯೋ ಮಾಡೋಣ ಬಸ್ಸತ ಐ ಕ್ಯಾನ್ ಪಾಡಣ್ಣ ವಿಡಿಯೋ ನಿಕ್ಲೆಗಿಂದು ದಾಯ ಪಂಡ ವಿಡಿಯೋ ಪಾಡೋಡೆ ಅಪ್ಪಳ ವಿಡಿಯೋ ಯೂಟ್ಯೂಬ್ ದಾಯ ಪಂಡ ಅವು ಪಾಡನೆ ಮಾತ್ರ ವಿಡಿಯೋ ಇಂಪ್ರೂವ್ ಆಗೋಣ ಇಂಪ್ರೂವ್ ಪಂಡ ಬರ್ತ ಎಂಕ್ಲ ಇಲ್ಲ ಗ್ಲಾಸ್ ಮಂದಿಂಚಿನ ಮಲ್ಲ ಗ್ಲಾಸ್ ಅಂದ್ರೆ ಎಲ್ಲಿಯ ಗ್ಲಾಸ್ ಅಂದ ನಲ್ಲ ಗ್ಲಾಸ್ ಫುಲ್ ಬೈತೊಂಡೆ ಒಂದು ಅರ್ಧ ಗಂಟೆ ಕುಳಿತು ಬರ್ಪಡೆ ಅವಳು ಒಂದು ಕ್ಲಾರಿಟಿ ಇದೆ ನೀಡಿ ಚೂರು ಬರ್ತದೆ ಅದ ಸಾಧಾರಣ ಕ್ಲಾರಿಟಿ ಉಂಡು ನಮ್ಮ ಗುವೆಲು ತೂರ ಯಾಕಂದ್ರೆ ಮಾಡ್ತಾರೆ ಗುವೆಲು ನಮ್ಮ ತೂಕ ಗುವೆಲು ಫುಲ್ ಆತಂಡು ಒಂಜಿಟ್ಟು ಬುರ್ತುಜಿ ನಾನು ಚೂರು ಮಿತ್ತು ಬೇರೆ ನಮ್ಮದು ಜಾಗಿರ್ತಾರೆ ಚೂರು ಅದರ ಬಿಚ್ಚಿದೂರು ಫುಲ್ ಮಣ್ಣಾತ ಇನ್ನೊಂದು ಬ್ಯೂಟಿಫುಲ್ ಪ್ಲೇಸ್ ಅಂತ ಪೋಜೆ ಪನ್ನೀರತ್ತ ನಾಳೆ ದಿನ ಇನಿ ವಿಡಿಯೋ ಪಾಡಿ ಜನ 5 ದಿನ ಆಪುಂಡು ಅಪ್ಪ ನಮ್ಮ ಯೂಟ್ಯೂಬ್ ಚೂರು ಡಲ್ ಆಪುಂಡು ಅಂಚ ಪಣ್ಣ ನಿಕ್ಲೆಲ್ಲ ನಿಂದು ಆಪುಂಡು ಖುಷಿ ಆಪುದು ವ್ಯಾಪಾರ ಪಾಡ್ದೆ ನಮ್ಮ ವ್ಯಾಪಾರ ಪಾಡ್ಪೆ ಎಲ್ಲೆಲ್ಲ ಪಾಡ್ಪೆ ವಿಡಿಯೋ ತೀರ್ನತ್ತೆ ಬರ್ಸ ಉಂತನ ಪಾಡ್ಪೆ ಎಲ್ಲ ಬಲ್ಪು ಕೊಂಚ ಪ್ಲೇಸ್ಗೆ ಪೋಪೆ ಬರ್ಸ ಇಜ್ಜನ ಪೋಪೆ ಸಾಧಾರಣ ಬರ್ಸ ಎತ್ತನ ಪೋಪೆ ನಮ್ಮೈತೆ ಗುವೆಲ್ನ ತೂದು ಬರಕ ಪಂಚ ಹಂಜಾಪುಜಿ ಪರಿಯರಂದು ಕಟ್ಟನ್ ಚಾಯ ಅಡಿಪೊಳಿ ಎಂಕ್ಲೆಲ್ಲ ಪೇರು ಕೊಟ್ಟನ್ ಚಾಯ ಅಂತ ಬರ್ತಿದ್ದೇವೆ ಎಂಕ್ಲೆಲ್ಲ ಕಟ್ಟನ್ ಚಾಯ ಅದಕ್ಕೆ ಸಕ್ಕರೆ ಬೇಡ್ತೀರಿ ಇಲ್ಲ ಅಪ್ಪ ಅಂತ ಜಾಸ್ತಿ ಸಕ್ಕರೆ ಮೇಲೆ ಸಕ್ಕರೆ ಜಾಸ್ತಿ ಬೇಡ ಕೊಕ್ಕಡೆ ಅಂತೀವಲ್ಲ ಎಲ್ಲ ಅಕ್ಕಣ ಅಂತ ತಗೊಂಡು ಕಣ್ಣೂರು 10 ಗಂಟೆ ಲಕ್ಕ ಎಣ್ಣೆ ತೋಜೋಡು 10 ಗಂಟೆ ಲೆಕ್ಕದು ಇತ್ತ ಪದ್ರಡೆ ಅರ್ರೆ ಒಂದು 10 ತೋಜೋಡು ಇತ್ತ ನಮ್ಮ ಅದು ಮಲ್ಲೆ ಜಿಂಜ ಪಾತಿರು ಜಿಂಜ ಬೋರು ಪತ್ತಾವಜಿ ನಿಕ್ಲೇನಿ ಏನು ಇತ್ತೆ ಗುವೆಲ್ ಎಂಚೊಂಡನೆ ನಿಕ್ಲೆ ತೂಪದು ವೀಡಿಯೋನಿ ಆಡೆಗೆ ಉಂತಾಬೇನು ಅಲ್ಪ ಎಂಟಿಗೆ ಮನ್ಪುಗ ಅವ ಎಪ್ಪಳ ತಿಳಿತುಂದು ಪ್ಲೇ ಹುಷಾರುಲ್ಲ ಹಲೋ ಗಾಯ್ಸ್ ದಾಣಾರ ಗಾಯ್ಸ್ ಕೊಂಡೊಂದು ಇಂದ ವಿಡಿಯೋ ದಾಣ 2 ಗಂಟೆ ಆನೆ ಬರ್ತಿ ಇತ್ತ ಚೂರು ಬರ್ಸ ಬರ್ಪುಣದು ನಮ್ಮ ವಿಡಿಯೋ ಎತ್ತದು ಎಡಿಟಿಂಗ್ ಮಾಂತದು ಪಾಡ್ಕ ನಮ್ಮಿತ್ತ ಎಡಿಟ್ ಆತನ ಪೂ ಅಂತ ಸೋದ ಬರ್ಸೋವು ಅಂತ ಯಾಪಂಜನ ಗುವೆಲ್ ನಿಲ್ಕಣ ಸೀನ್ ಅಂತ ತೂಪವೆ ಕತ್ ಮತ್ತೆ ವಾಯ್ಸ್ ಚೂರ ಕ್ಲಾರಿಟಿ ತೆಲ್ಪುಳೆ ಪಡ ತೆಲ್ತದೆ ನಾವೈತೆ ಉಪ್ಪಡ ಮಾಡ ಕಾಯಿ ತುಪ್ಪ ಬರ್ಸ ಟೈಮ್ ತುನ ದ್ರಾಕ್ಷಿ ಅಂತಾನೆ ಅಲ್ಲಿ ತುಳುಡು ಚೆಂಬಲ್ದ ಕಾಯಿ ಅಂತ ಪಂಪೇರಿ ಹೆಂಗೆ ಗೊತ್ತು ಇಪ್ಪುದಾರಿ ಗೊತ್ತಿತ್ತಿನ ಪೂರ ಕಮೆಂಟ್ ಬಂತು ಪಣ್ಣೆ ದಾಯ್ತದ ಕಾಯಿ ಪಂಡ ಅಂತ ಕಾಯಿನ ತೂಪ ಪೆನಿಗೆ
ತೋಜುಂಡ ಗೊತ್ತುಜಿ ಕಾಯಿ ಎರಡು ಮೂಜಿ ಉಂಡು ಜೊಂಪಳೆ ದ್ರಾಕ್ಷಿ ಟೈಪ್ದ ಕಾಯಿ ಮತ್ತೆ ಕತ್ತಲೆ ತೋಜಿ ಇಂದು ಕಾಯಿ ಕ್ಲಿಯರ್ ಇಜ್ಜಿದಾನ ಅಂದು ಇಂದು ಕಾಯಿ ಉಪ್ಪಡು ಮಾಡ್ಪೇನ ತೋಜುಂಡು ಎಡ್ಡ ಒಂದು ಚೂರು ಕೆಲಸ ಉಂಡು ಪುದರ್ ಚೆಂಬಳದ ಕಾಯಿ ಅಂತ ತೋಜುಂಡು ಗೊತ್ತು ಸರಿ ಪುದರ್ ಗೊತ್ತಿದ್ರೆ ಕಾಮೆಂಟ್ ಮನ್ಪಲ ನಮ್ಮಿತ ಗುವೆಲ್ ತೂಕ ಅವ ಅವಾಗ ಗುವೆಲ್ದೆ ಫುಲ್ ಇಂಜಿತಾನೆ ಅಂದ್ರೆ ಕಲರ್ ಪೂರ ಚೇಂಜ್ ಆಯ್ತಾನೆ ಅದಂತ ಮಣ್ಣು ಮರ ಮಿಕ್ಸ್ ಆದ ನೀರಿತ್ತೆ ಈ ನೀರು ಅಲ್ಪ ಒಂದು ಉಂಡು ಕಣಿ ಆ ಕಣಿ ಇಟ್ಟದ ಆ ಪೇಡೆ ಹೋಗ್ನು ನೆಕ್ ಎರ್ಕಣಿ ಅಂದಿತ್ತೆ ಬರ್ಸ ಬರಾನೆ ಬತ್ತು ಜನ ತಗ್ಗಾಪಣು ಗುವೆಲ್ ಗುಂಡಿಜ್ಜತ್ತ ಲೆವೆಲ್ ಟೈಪ್ದ ಗುವೆಲ್ ತುಯ್ಯರತ ಫುಲ್ ತಿಂಜಿತಾನೆ ಮೀನು ಅಂತೂ ತೋಜು ನೋಜು ಮೀನಿತ ನೀರಿತ ಕಲರ್ ಚೇಂಜ್ ಆದ ಮೀನು ಕಡಿಮೆ ಆಯ್ತು ಚಿರು ತೋಪುಜಿ ಒಳ್ಳೆ ಚೂರು ಅಂಚಿಂಚ ಅಂಡ ತುಪ್ಪು ನಮ್ಮಿತ ದುಂಬು ಪೋಯಿ ಇಂಥ ವಿಡಿಯೋ ಈತೆ ಬಂದ 4 ದಿನ ಅಂಡು ವಿಡಿಯೋ ಪಾಡಣ್ಣೆ ನಿಕ್ಕೆಲ್ಲ ಬೇಜಾರಾದಕ್ಕು ಪಾತೆರನು ಎక్కడ ಫಸ್ಟ್ ವಿಡಿಯೋ ಪಾತೆರನು చూసి అంచించు దాని పండ బర్స బత్తదు అంచించాతండి వీడియో పూర నామైతే నాలిన బర్స సరానే బత్తండి తెల బర్స ముగలు భయంకర ఉండు ముగలు అంచండు లైట్ మధ్య కప్పు ఉండు ఏరియా ನಾమైతే ವಿಡಿಯೋ ಮುಟ್ಪಡ್ದು ಎಂಡ್ ಬನ್ಪುಗ ಇತ್ತೆ ನಮ್ಮ ವಿಡಿಯೋ ಎಂಡ್ ಬನ್ಪುಗ ನಮ್ಮೊಟ್ಟಿಗೆ ನಮ್ಮ ಇಲ್ಲಿ ರೂಮದ ಗಿಟ್ಟದಾರು ಪುದ ಪೇರು ಜೋಜೋ పేరు జోజో పేరు పుదర్ జోజో మలయాళ నమ్మిది ఎండ అన్పుగా వీడియో ఇష్టం లైక్ పన్ప్లే షేర్ పన్ప్లే కామెంట్ పన్ప్లే ఆడుంటే పూరేగ్లా బై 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 బై